ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಹಲೋ ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಈ ಕಾರ್ಯಕ್ರಮ ನಿಕ್ಲೇನ್ ಮಾತಾಡಲ್ಲ ಯಾನ್ ಮೋಕೆಡ್ ಎತ್ಕೊಳೋದಿಲ್ಲ ಯಾನ್ ನಿಕ್ಲ ವಿಜಯ ವಿನೀತ್. ಸೊ ನಮ್ಮ ಈ ಸತಿದ ಕಾಮಿಡಿದ ಸಂತೆ ಬತ್ತು ಬೂರ್ದುನು ನಮ್ಮ ಗಣೇಶ್ಪುರ ಕಾಟಿಪಳ್ಳ ಮುಲ್ಪ ದಯಗಿನ ಬನ್ನಗ 36ನೇ ವರ್ಷದ ವಾರ್ಷಿಕೋತ್ಸವದ ಸೆಲೆಬ್ರೇಷನ್ ಒಂದುಂಡು ಏರ್ನ ಕೆನ್ನಗ ನವೋದಯ ಯುವಕ ವೃಂದದಗ್ಲ. ಸೊ ಅಂಚನೆ ಮುಕುಲ್ನ ಕೂಡುವಿಕೆಡು ಈ ಸತಿದ ನಮ್ಮ ಕಾಮಿಡಿದ ಸಂತೆ ಮೂಲ್ ನಡಪೆರೆ ಉಂಡು. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಪವರ್ಡ್ ಬೈ ಅರುಣಾ ಮಸಾಲಾ ಅಂಡ್ ಲ್ಯಾಂಡ್ಸ್ಕೇಪ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್. ಆಟೋಮೊಬೈಲ್ ಪಾರ್ಟ್ನರ್ ಆದ ನಮ್ಮೊಟ್ಟಿಗೆ ರೆನಾಲ್ಟ್ ದಕ್ಲು ಅಂಡ್ ಅಂಚನೆ ತ್ರಿಭುವನ್ ಹೀರೋ ದಕ್ಲು ಉಳ್ಳೇರು. ಸೊ ಬೆವರೇಜ್ ಪಾರ್ಟ್ನರ್ ಆದ ನಂದಿನಿ ದಕ್ಲು ಉಳ್ಳೇರು ಅಂಡ್ ಟೆಕ್ನಾಲಜಿ ಪಾರ್ಟ್ನರ್ ಆದ ಡಿಜಿಟಲ್ ಪ್ಲಾನೆಟ್ ದಕ್ಲು ಉಳ್ಳೇರು. ಸೊ ಹಾಸ್ಪಿಟಾಲಿಟಿ ಪಾರ್ಟ್ನರ್ ಆದ ದ ಓಷನ್ ಪರ್ಲ್ ದಕ್ಲು ಉಳ್ಳೇರು ಅಂಡ್ ಅಂಚನೆ ಹೆಲ್ತ್ ಕೇರ್ ಪಾರ್ಟ್ನರ್ ಆದ ನಮ್ಮೊಟ್ಟಿಗೆ ಕೆಎಂಸಿ ಹಾಸ್ಪಿಟಲ್ ಮಣಿಪಾಲ್ ಅಂಡ್ ಅಂಚನೆ ಗ್ರೀನ್ ಎನರ್ಜಿ ಪಾರ್ಟ್ನರ್ ದಕ್ಲು ಕುಂಬ್ಳೆ ಸೋಲಾರ್ ಅಂಚನೆ ಕಾಸ್ಟ್ಯೂಮ್ ಪಾರ್ಟ್ನರ್ ಬ್ಲಾಕ್ ಅಂಡ್ ಬ್ಲಾಕ್ ಫ್ಯಾಷನ್ ಅನಾಲಿಸ್ಟ್ ಐತ ಒಟ್ಟುಗು ಕಾಸ್ಟ್ಯೂಮ್ ಕಾಟೇಜ್ ದಕ್ಲು ಉಳ್ಳೇರು ಅಂಡ್ ಅಂಚನೆ ನಮ್ಮ ರೇಡಿಯೋ ಪಾರ್ಟ್ನರ್ ರೆಡ್ FM 93.5. ಸೊ ಆಯ್ತ ಒಟ್ಟಿಗೂ ನಮ್ಮೊಟ್ಟಿಗೆ ಮೋಕೆದ ಕೋ ಸ್ಪಾನ್ಸರ್ಸ್ ಉಳ್ಳೇರು ಏಪಲ ನಮ್ಮ ಈ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಬೆನ್ನ ತಟದ ಪ್ರೋತ್ಸಾಹ ಮಲ್ಪನಕಲು. ಸೊ ಅಕುಲು ರಾಯಲ್ ಹೆವೆನ್ ರೋಸ್ ಅಂಚನೆ ವಿಕೆ ಫರ್ನಿಚರ್ಸ್ ಅಂಡ್ ಎಲೆಕ್ಟ್ರಾನಿಕ್ಸ್, ಕುಶಲ್ಸ್ ಫ್ಯಾಷನ್ ಜ್ಯುವೆಲ್ರಿ, ವಾರ್ಡ್ರೋಬ್ ಅಂಡ್ ಅಂಚನೆ ವೇದಂ ಆರೋಗ್ಯ ಆಯುರ್ವೇದಿಕ್ ಮಲ್ಟಿ ಸ್ಪೆಷಾಲಿಟಿ ಹಾಸ್ಪಿಟಲ್ ವೆಲೆನ್ಷಿಯಾ ಮ್ಯಾಂಗ್ಳೂರ್ ಅಂಡ್ ಅಂಚನೆ ಮಾಡರ್ನ್ ಕಿಚನ್ಸ್, SL ಶೇಡ್ ಡೈಮಂಡ್ ಹೌಸ್ ಲೇಡಿ ಹಿಲ್, ಕಾರ್ ಡೆಕೋರ್ ಕದ್ರಿ, ಬಿಯೋಮಾಂಡ್ ಹೇರ್ ರಿಪ್ಲೇಸ್ಮೆಂಟ್, ಡೆಕ್ಕನ್ ಕಾರ್ಪೆಟ್ಸ್, Evergreen Garments and Exports, Crystal Park Inn and Arohanam Hospitalities, Royal Groom, Cochin Bakery, Vasudev Stores, Olympic Sports, SP Cinemas, Happiness Chocolatey Bar, Glitz Entertainment, SS Creations, Giri Advertisement Private Limited, Vedam Ayu Ayurvedic Multi-Speciality Hospital and Shri Dharmasala Manjunatheshwara College Ujire. ಮುಕ್ಲೆ ಮಾತರೆಗಳ ಸೊಲ್ಮೆ ಸಂದ ಒಂದು ಇನ್ನಿತ ಒಂದು ಕಾರ್ಯಕ್ರಮ ನಿಖಿಲ ಅನೂಕೆಯನ್ನು ಶುರು ಮಲ್ತೊಂದುಲ್ಲ. ಎಸ್ ಈ ಒಂದು ಎಪಿಸೋಡ್ రెండు టీంల నడు పైపోటీ ఆరండు. ఆ ఓ టీమ్ పనగా మునీష్ కుడ్లా కుసల్ వర్సెస్ SL షేడ్ డైమండ్ గోల్డెన్ ಪಾಪಿ. ಸೊ ಮೊಕ್ಲ ಅರ್ಜಂತ ನಡು ಪೈಪೋಟಿ ಆರಂಡು. ಇದು ಸುರು ಕಾದ ವೇದಿಕೆದ ಮಿತ್ತು ಬರೋಂದುಲ್ಲೇರು ನಮ್ಮ ಮುನೀಶರ್ನ ಮುನೀಶ್ ಸುವರ್ಣರ್ನ ಕುಡ್ಲಾ ಕುಸಲ್. ಸೊ ಈ ಟೀಮ್ ನಕಲ್ ದಾದ ಕಾನ್ಸೆಪ್ಟ್ ಕನೊಂದುಲ್ಲೇರು ಪನಗ ಬಾರಿ ಸ್ಪೆಷಲ್ ಆಯ್ನಂಚಿನ ಒಂಜಿ ಕಾನ್ಸೆಪ್ಟ್ ದಾದ ಅನ್ಪನಗ ಒಂಜಿ ರೌಡಿಸಮ್ ದಕ್ಲೆಗ್ಲ ಒಂಜಿ ಎಡ್ಡೆ ಹಾರ್ಟ್ ಉಪ್ಪುನು ಪನ್ಪುನ ಒಂಜಿ ಕಾನ್ಸೆಪ್ಟ್. ರೌಡಿಸಮ್ ನಕಲ್ ಅಕಲ್ ಪೋಡಿ ಪಾಯರ ಏತು ಬಂಗ ಬರ್ಪೇರು ಅಂತ ನಿಕ್ಲೆ ಗೊತ್ತು ಪುಜಿ ಆ ರೌಡಿ ನಕ್ಲೆಗೆ ಗೊತ್ತು. ಸೊ ಅಂಚಾದ ಈ ರೌಡಿ ನಕಲ ಒಂಜಿ ಕಾನ್ಸೆಪ್ಟೆಡ್ ಅಕಲ್ ಒಂಜಿ ವಿಶೇಷವಾದ ನಿಕ್ಲೆನ್ ತೆಲಿಪಾಯರ ಪ್ರಯತ್ನ ಬರೋಂದುಲ್ಲೇರು. ರೌಡಿ ನಕಲ್ನ ಉಲಾಯ್ದ ಸ್ಟೋರಿ ದಾದ ಅಕುಲ್ಲ ಪೋಡಿವೇರು ದಾಯಿ ಪೋಡಿವೇರು ಅಕಲ್ನ ಮತ್ತ ಗಿಮಿಕ್ಸ್ ದಾದ ಟೆಕ್ನಿಕ್ಸ್ ದಾದ ಅನ್ಪಂದು ಕಾಮಿಡಿ ಆದ ನಿಕ್ಲೆನ್ ತೆಲಿಪಾಯರ ರೆಡಿ ಆದ ಕಾತುಕುಲ್ದೇರು. ಸೊ ಜೋರ್ದ ತಾಟಿ ಬಡದು ಲೆಟ್ಸ್ ವೆಲ್ಕಮ್ ಮುನೀಶ್ ಸುವರ್ಣ ಕುಡ್ಲಾ ಕುಸಲ್ ಆನ್ ಸ್ಟೇಜ್ ಪ್ಲೀಸ್. ಮೈಸೂರು ಕುಡ್ಲದ ಕಲ ಹೋಟೆಲ್ ಕ್ರಿಸ್ಟಲ್ ಪಾರ್ಕ್ ಇನ್ ಮೈಸೂರು ನಿಕ್ಲಿನ ಮೋಕೆಡೆದು ಕೊನುವ ಕ್ರಿಸ್ಟಲ್ ಪಾರ್ಕ್ ಇನ್ ನಜರಾಬಾದ್ ಮೇನ್ ರೋಡ್ ಮೈಸೂರು. ಹಲೋ ಯಾನ್ ಮೇ ಅಣ್ಣೆ ಬೇ ಅನೆ ತಿಂಗೋಲು ಬರ್ಬುಣ ಬರೋ ಬೈಜಿ ಫೋನ್ ಬರ್ಬುಣ ಬಿಟ್ಟು ಕಾಪಾಡ ಮನಿಕ್ಕೆ ಎನ್ನ ಬರ್ಬುಣ ಟೈಮ್ಗೆ ಬರೋಣ ಗೊತ್ತಾಯ್ತ ನಿಕ್ಕೆ ಅಗ್ಗಲ್ದಮ್ಮ ಇನಿ ಬಯ್ಯದೊಲೈ ಅನ್ನ 55 ರೂಪಾಯಿ ಅಯ್ಯೋ ವಯಸ್ಸೆ ಮರ್ಯಾದ್ರೆ ಎಂಕತಿ ಕೊಡು. ಹಾ ನನ್ನ ಅಪ್ಪ ಕೇಳಲ ಕಾಣ್ಬೋಚಿ ಗೊತ್ತುಂಡ ಅಣ್ಣೆ ಅಂಡೆ ಬಂಡೆ ಏನು ಗೊತ್ತುಂಡ ಮೆಜ್ಜನ ಬಲೈ ಮಾರ್ಲಿಕ್ಕೆ ಕಾಸು ಕಾಂತ ಎತ್ತಾರ ಸಣ್ಣ ಮಕ್ಕಳಿಗೆ ಬೋನ್ ಮಾಡ್ತದ ಅವಡು ಮಕ್ಕಳು ಓಡೆ ಸೈದಾಂದಿಜ್ಜಿ ಮಾರ ಅಲ್ಲ ಒಂಜಿ ಲಜ್ಜ ಮಾರ ಸಾವು ಓ ದಾದಾ ತಿನ್ಬ ಓ ಮಾರಿ ಮಂಡೆ ದರ್ತ ಮಾಡ್ದ ಬಲ್ಲಮೆ ಓ ದಾದಾ ತಿನ್ಬಂದು
ಏನ ಮೋನೆ ಇಜ್ಜಿನೇ ತುಯ್ಯರ ಪೂಜಿತ್ತು ಪುಲಿಯು ಕೂಜುಂಬಿ ಬೆಳಕಂಡ ಬಾಸೆಗೆಟ್ಟೆ ತೆಲ ತಿನ್ನಾಯಿನ ಬೇ ಹಾಕಿನಿ ಅಣ್ಣ ಏರ್ ಬೇ ಏರ್ ಹಾಕಿನಿ ಆಗೋಡ್ತ ನಾಗು ಹಾಕೇನ ಸೋಂಕಾಲ್ದ ಸೋಮ ಹಾಕೇನ ಏರ್ ಹಾಕಿನಿ ಬಗ್ಲು ಅಲ್ಲ ನಾನು ಏನು ಸಾದ್ರೆ ಬರೋದಿತ್ತೆ ಹಾ. ನಮ್ಮ ರೌಡಿ ಇತ್ತ ಅಂದು. ಸಾದ್ರೆ ಬಣ್ಣ ಅಂಗನ ಹೊಡೆದ ಜೋಕ್ಲು ಗೊಬ್ಬ ಒಂದಿತ್ತಣ್ಣ ಹೌದು ಯಾಕೆ ಜೋಕ್ಲಂದ್ರೆ ಒಂದು ಖುಷಿ ಅಂದೆ ಅದಾ? ಅದಲ್ಲ ಬಿಲ್ಡಪ್ ಕೊರ್ಕಂದೆ ಹಾ. ಜೋಕ್ಲ ಎದುರು ಪೋಯ್ನಿ ಮಾರ್ಕೋಕ ಮೂಜಿ ಗೆರೆ ಹೋಯ್ತೀನಿ ಕಾಪಿ ಬೇರೆ ಯಾರನ್ನ ಕಾಪಿ ಬೇರೆ ಇರತ್ತಿ ಬೊಕ ಜೋಕ್ಲಿಗೆ ನನ್ನ ದುಂಬುದ ಪೀಳಿಗೆಗೆ ಹಾ. ಎನ್ನ ಬಗ್ಗೆ ಒಂಚೂರು ಬೋಡಿಗೆ ಪಡೆದು ಓಡು ಬೇ ಓಡು ಅಣ್ಣ ಆ ಜೋಕ್ಲು ಮರ ಬಾರಿ ಹುಷಾರಲ್ಲ ಆನೆ ನಾನು ಗೆರೆ ಹೋಯ್ತೀನಿ ತುಯ್ ನನ್ನ ಕಳ್ಳ ಬತ್ತದ ಎತ್ತಿನ ಮುಂಡೋದು ಹಾಕಿಲ್ಲ ಅಲವಾಡಿದ ಜೋಕಲ್ನ ಕಾಯ್ದು ಪೆಟ್ಟಿಯಿಂದ ಬೈದೆ ಇಡಲಮೆ ಇಡಬಲ ದಮ್ಮೆ ಪೆಟ್ಟು ಕೊರುಪುನ ಮಾತ್ರ ಆತಮೆ ಪೆಟ್ಟು ತಿನಿಯರ್ಲ ಗೊತ್ತು ಪೋಡು ಪೆಟ್ಟು ತಿನ್ಪುನ ಮಾತ್ರ ಆತು ಪೆಟ್ಟು ತಪ್ಪಾಯರ್ಲ ಗೊತ್ತು ಪೋಡುಮೆ ಪೆಟ್ಟದಪ್ಪದ ಹೆಂಗ್ ಗೊತ್ತು ನನ್ನ ಯಾಪ ತಪ್ಪದ ಉಯಿರ ವಿಷಯ ಗೊತ್ತಿದ ಪುರಾಣ ಬೀಸು ರೋಡ್ 25 ಜನದ ಪೆಟ್ಟದಪ್ಪದೆ ಹೆಚ್ಚ ಬೇವು 25 ಜನ ಅಂದ ಯಾರು ಗೊತ್ತಲ್ಲ ಏರು ರವಿನ ಗ್ಯಾಂಗ್ ರಾಮಗುಂಜದ ಮಗ್ಗೆ ಆಯತಿ ಕೊಡೆಂಕ್ 25 ಜನ ಹಾ 25 ಜನ ಅಕ್ಲೆ ಯಾನ್ ಒರಿ ಹಾ ಅಕ್ಲೆ ಎತ್ತು 25 ಯಾನ್ ಎತ್ತು ಒರಿ ಒರಿ ಹಾ. ಯಾನ್ ಒರಿ ಅಣ್ಣ ಅದ ಒಂಜಿ ವೇಳೆ ಪೆಟ್ಟ ಹಾಪುಂಡು ಹಾ. ಒಂಜಿ ತಿಂಗಳು ಪೆಟ್ಟ ಹಾಪುಂಡು ಎಂಚಿನ ಇನ್ನ ಕುರುಕ್ಷೇತ್ರನ ಪೆಟ್ಟಣ್ಣ ಆ ನಮ್ಮನೆ 25 ಜನ ಹಾಕಿ ರೆಡಿ ಮಾಡ್ತಾರಣ್ಣ ಬಿಡು. ಯಾನು ಮಲ್ಲ ಮಕ್ಕಿ ಹಾ. ಯಾನು ಪೆಟ್ಟು ತಪ್ಪಾಯಿನ ಎಂಚ ತಪ್ಪಾಯ ಬೇ ತೆತ್ತು ಬಲ್ತಿನ ಅವನ್ ಬೇ ಅವು ಹಾ. ಪೆಟ್ಟಿಗೆ ಜತ್ತಿ ಬುಕ್ಕ ಉಂಡತ್ತ ಹಾ. ಅಂಚಿ ಇಂಚಿ ನಂಕೆಜ್ಜಿ ಹಾ. ಗೊತ್ತಾಡತ್ತ ಇಲ್ಲ. ಒಂಜಿ ಪೆಟ್ಟಿಗೆ ಜತ್ತಿ ಬುಕ್ಕ ಹಾ. ನಮ್ಮ ಒಂಜಿ ದೊರೆ ಬೇ ದೊರೆ ಅಣ್ಣ ಹಾ. ಒಂಜಿ ಸೇರಕ್ಕೆ ರೆಡಿ ಬೆಳಿಗ್ಗೆ ಅದ ಬೇ ನಾನು ಕೋಡಿದ ಪೇಪರ್ ಇಡುತ್ತೀಯ ಹಾ ಭೂಗತ ದೊರೆ ಹಾ ಭೂಗತ ದೊರೆ ಅಂದಿತ್ರಣ್ಣ ಹಾ. ಈ ಭೂಗತ ದೊರೆ ಬಂಡೆ ದಾದಣ್ಣ ಎಡ್ಡೆ ಗೊಸ್ತನ್ ಬೇ ಇಂದು ಕೇನೋಡಾಯಿನ ಗೊಸ್ತನ್ ಹಾ. ಈ ಭೂಗತ ನೊರೆ ಬಂಡ ಹಾ. ನಮ್ಮ ಸರ್ಪುಡ್ದು ಆತ ನೊರೆ ಬರ್ಪೂಜವು ಸರ್ಪುಡ್ದು ಕಮ್ಮಿ ನೊರೆ ಅರ್ಬೋನು ಅಂದ ಯಾನ್ ಮುರಳಿಂಜಿ ಬೇಕಾಯ್ತು ತೊಂಡೆ ಬೇ ಅಂದ ನೊರೆನೆಜ್ಜಿ ಅಂದ ಆಹಾ ಅಣ್ಣ ಏನ್ ಬುಕ್ಕಜ್ಗೇನ್ ಬೇಡ ಏನ್ಗೇನ್? ಕೋಡಿದ ಪೇಪರ್ ಇಡ್ತೀನಿ ಹಾ ರೌಡಿ ಲೆಕ್ಕಲ ಹಾ ಪೊಲೀಸಿನವರಿಗೆ ಚಲ್ಲೆ ಹಣ್ಣು ತಿನ್ನಿಸಿ ಫರಾರಿ ಕುಬಾಡಿ ಈ ಚಲ್ಲೆ ಹಣ್ಣು ಬಂಡೆ ದಾದಣ್ಣ ಗುಡ್ ಕ್ವಶನ್ ಬೇ ಹಾ. ಈ ಚೆಳ್ಳೆ ಹಣ್ಣು ಬಂಡ ಹಾ. ಅವಂದ ಈತ್ ಮಲ್ಲಾರ್ಪುಡು ಹಾ. ಅವು ಸಾಧಾರಣ ಈತು ದಪ್ಪುಡು ಅವು ಚೊಲ್ಲೆ ಚೊಲ್ಲೆ ಅದು ಬಲ್ಲೆಡು ಒಳ್ಳೆದಲ್ಲ ಕೆಚ್ಚ ತೋದು ಪುಡಿಯ ಅವು ಚಲ್ಲೆ ಹಣ್ಣು ಚಲ್ಲೆ ಹಣ್ಣು ಇನ್ನು ನಮ್ಮ ತಿನ್ಪುಜ ಬೇ ಹಾ. ಪೊಲೀಸ್ ತಕೊಳು ತಿನ್ಪುಣ ಹಣ್ಣು ಚಲ್ಲೆ ಹಣ್ಣು ಹಾ. ನಮ್ಮ ತಿನ್ಪುಂಡು ಬಾಳೆಹಣ್ಣು ಬಾಳೆಹಣ್ಣು ಹೊಂಡ ಏ? ಬಾಳೆಹಣ್ಣು ಹೊಂಡ ಬಾಳೆಹಣ್ಣು ಅಂಡ ಬರಂದು ಓಕೆ ನಾವು ಬಾಳ ಹೊಡೆದಕ್ಲ ಹಾಕೊಂಡು ಫೋನ್ ಓದಿಲ್ಲ ಫೋನ್ ಉಂಟಿಯಾ ಫೋನ್ ಹೊತ್ತು ಫೋನ್ ಓ ಒಂದು ನಿಮಿಷ ಹಲೋ ಆಡೋಡು ಆಡೋಡು ಇತ್ತದೆಪ್ಪೋಡು ಮಗ್ಗ ಕಡಪ ವೆಂಡ ಕಡಪಾಕಲ್ಲ ಜವನರನ್ನು ಸೇರ್ಸದ ಕಡಪ ಹಾ ಅಣ್ಣೆ ಮಾತೇರು ಅಣ್ಣೆ ಗೊತ್ತಿರುತ್ತಾ ಅಣ್ಣೆ ಮಂಡ ಏರಂದು ಮೆಗ್ಗನ ಬಲೈ ಹಾ ಅದೀಲ ಬಾರದಿಲ್ಲ ಮಗ್ಗ ನಕಲು ಬರೋ ಉಪದ್ರ ಮಾರಲ್ಲ ಅಣ್ಣ ತೆಪ್ಪೋಣ ತೆಪ್ಪೋಣ ದೆಪ್ಪೋಡು ಸ್ವಲ್ಪ ಇದು ಬೈಯದೊಳ ದೆಪ್ಪೋಡು ಬೇ ಒಯ್ನು ಸೆಂಟ್ರಿಂಗ್ ದ ಬಲೈ ಸೆಂಟ್ರಿಗೆ ಬಲೆ ಅವು ಬಂಡ ಸೆಂಟ್ರಿಂಗ್ ದ ಬಲೈ ದೆಪ್ಪೋಡು ಅಂದ ಬುಕ್ಕೇರು ಬಂಡರು ಪಾಡುವ ಅಂದು ಅವೇ ಪಾಡುವೆ ಪೊಯ್ಯ ಪಾಡುವೆ ಅಂದು ಸೆಂಟ್ರಿಂಗ್ ದ ಬಲೈ ಎತ್ತಿ ಗುಡ್ಲೆ ಬಕ್ಕ ಪೊಯ್ಯ ಸಾರಣ ಹಚ್ಚಮೆ ಹಾ ಇಕ್ಕಿ ಪಾಡುವೆ ಅಂದು ಬುಕ್ಕ ಕಡಪ ಅಂಡರು ಓ ಪೊಯ್ಯದ ಗಾಡಿ ಬರ್ರ ರೋಡ್ ಪೂರ ಬಲ್ಲೆ ಜಿದ್ದಿದ್ರೆ ಬಲ್ಲೆ ಕಡಬೋಚ ಅಂಚ ಅಂಚರ್ ವಿಶೇಷಿನ ಮಂಡ ಓ ತಿರ್ತಾ ಇಲ್ಲ ಅಲ್ಲ ಹಾ ನಾನು ಈ ಸಾರ್ನ ಕಾಂಟ್ರಾಕ್ಟ್ ವಹಿಸೋದಿನ ಮಾರ ಹಾ ಭಾಷೆಗೆಟ್ನೆ ಎಲ್ಲ ಇಲ್ಲೋ ಕೇಳು ಮೇಸ್ತ್ರಿ ನೀ ರಜಾ ಅನ್ಪೆ ಅನ್ಬಿಡು ಅಂದ ಐಕೆ ಅನ್ನ ತಲೆತ್ತವನ್ನಿ ಹಾ ರೊಪ್ಪ ಬೇಲೆ ಅನ್ಬಿಡೇನು ಅಂಚ ಅಂಚ ಆಯ್ತು ಎಂದ ಆತೋತ ಅಯ್ಯ ಸೀನೆಯ ಇಡೀ ಅನ್ನ ಕೈ ಕಟ್ಟುಡು ಸೀನೆ ಹಾ. ಸೀನೆ ಇಪ್ಪೇ ಹಾ. ಅಪ್ಪಗಪ್ಪ ಆಗೋದು ಕಟ್ತದೆ ಅದೇನು ಬಲ್ಲೇನು ಹಾ ಬತ್ತೈತ ಬತ್ತೈತ ಹಾ. ಬತ್ತಿ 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 ಗಲ್ಲಿಸುತ್ತು ಮುಂದೆ ಬಂದ್ರೆ ಮಚ್ಚ ಎದ್ದು ಬಿಡಬೇಡ ಅವನ್ನ ಒಡಿ ಮಗ ಒಡಿ ಮಗ ಒಡಿ ಮಗ ಒಡಿ ಮಗ ಬಿಡಬೇಡ ಅವನ್ನ ಶ್ರೀರಾಮ್ಪುರ ಗಲ್ಲಿಸುತ್ತು ಹೆಚ್ಚಿನಂಬೆ ಆದಂಬೆ ಬಿಲ್ಡಪ್ ಬಿಲ್ಡಪ್ ನಿನ್ನ ಬಿಲ್ಡಪ್ ರಾಜನದ ಪಿಲ್ಲರ್ ಹೋತು ಮಾರ ಹಂಗ ಹೌದ ಬಿಲ್ಡಪ್ ಅತ್ಯ ಓ ದಾದಾಣ ಬೇ ನಾನು ಕೊರ್ನ ಬೇಲೆ ದಾದಾಣ ಬೇ ದಾದ ಬಾಸ್ 25 ಜನ ಬಂತಾರ ಹಾ. 50 ಐವತ್ತು ಹೆಚ್ಚಿದೆಯಾ ಕಾದಣ್ಣ ನಾನೊಂದು ಎಲ್ಲಿ ಅಂಜಿ ಡೀಲ್ ವಹಿಸೋದಿನ ಹಾ. 250 ರೂಪಾಯಿದ ಹಾ ತಿರ್ತ ಇಲ್ಲ ಮಲ್ಲೊಂಜಿ ಫಂಕ್ಷನ್ ಅತ್ತ ಹಾ ಅಂಚ ಒಂಜಿ ಕೋರಿಗೆ ನೀರೇ ಜನಜ್ಜಿಯ ಹಾ ಪೂರ ನೆತ್ತೇರ್ದು ನಾ ಕುಂಬಾರು ನಕ್ಲುಪು ಅಂದ ಅಂಚ ಲಾಸ್ಟ್ಗೆ ಏನೊಂದು ಡೀಲ್ ವಹಿಸೋನಿ 250 ರೂಪಾಯಿಗೆ ಅಂದ ಬೇನ ಕಣ ಕೊಡ್ತೀನಿ ಹಾ ಅವಳು 25 ಮಣ್ಣಕ್ಳು 50 ಇತ್ತೀರ್ ಮಾರ ಓ ಮಾರಲು ರಾಮ ಮುಖ ದಾದಾ ತಮ್ಮ
ಮೂಜನ ಎಂಚಂಡ ಕೆರಿ ಹಾ. ಬಾಕಿ ಐವಲ್ ಎಂಚನ ಭಂಗ ಮತ್ತು ಕೆರಿಯನ್ ಎಂಚಗರಿಯಂಬೆ ವಿಸಬಾರ್ದು ಅಜಿಪ್ಪು ಕಾಣ್ತೀನ ಕೋರಿ ಮಾರ ವಿಸಬಾರ್ದು ಕೇರ್ದು ಬಾಯಿ ಉಂಟು ಒಂದು ತೂಲೆಗೆ ಇಸವಾರ್ತಿಗೆ ಅಯ್ಯole ತೊಲ್ಲೋಲೆ ತುಲ್ಲೋಲೆ ತೊಲ್ಲು ಎನ್ನೊಟ್ಟಿಗೆ ಕುಳ್ಳುದು ತೊಲ್ಲು ಒಂದಿತ್ತೆ ಫೋನ್ ಬತ್ತನ ಬಂದು ತುರ್ಕಲ್ ಹಾಕೊಂಡು ಹೋಯ್ ಏಕ್ ಮರ ಫೋನ್ ಮಲ್ಪವರ ಮಲ್ಪಿಯ ಮಲ್ಪೇರು ಮಾರ ಮಾರಲು ಹಲೋ ತೊಲ್ಲು ಲೆಬ್ ಯಾನ ಅವಳು ತೊಲ್ಲುದು ಬತ್ತೆ ಈ ಬೋದು ತೊಲ್ಲೊಚ್ಚಿ ಅವ ಇಂಚ ಅಂದ ಬರಂದುಲ್ಲ ಬಲ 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 ರಪ್ಪ ಬಲ ಬಾಸ್ ಅದೇ ನಮ್ಮ ತೊಲ್ಲುಲ್ಲೆತ್ತ ಒಂಜಿ ಪಿಕ್ಚರ್ದ ಹೀರೋಣಿನಿ ಕಿಡ್ನಾಪ್ ಮಂತ್ ಇಡಲೆ ತೊಂಬರೊಂದುಲ್ಲೆ ಪಿಕ್ಚರ್ ಹೀರೋಯಿನ್ ಕಿಡ್ನಾಪ್ ಮಂತ್ ನೆತ್ತೊಂದು ಬರೊಂದುಲ್ಲೆ ಏನ ಎನ್ನ ಜವಾನೇರು ಬಂಡಂಚ ಎಂಚ ಮಲ್ಲೆ ಮಲ್ಲಕ್ಕೆ ಕೈವಾಡು ನಾನು ಪಿಕ್ಚರ್ ಹೀರೋಯಿನ್ ಕಿಡ್ನಾಪ್ ಮಾಡ್ತಿ ಮಾತೆಲ್ಲ ಎಲಾಟಾಲಿ ಅಲ್ಲಟಲೆ ಎಲಾಟಾಲೆ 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 ಪೂರ ಎಲಾಟಾಲೆ ಎಲಾಟಾಲೆ ಮಾರೆ ಓ ಅಣ್ಣ ಓ ಓ ಅಣ್ಣ ಇರು ಹೊಲ ಒಂಜಿ ನೆಲ ಅಲೆ ಅತ್ಯ ಅಂಚತ್ತ ಮೆನ್ನ ಜವಾನೇರು ಬಂಡ ಅಂಚ ಹೂವಲ್ಲ ಒಂಜಿ ಬೇಲಿನಿ ಮಲ್ಪೊಡಿ ರಿಕ್ಷಾ ಬತ್ತನ ನಮ್ಮ ಡೀಲ್ದ ಗಾಡಿ ಹೊತ್ತು ಅಲ್ಲ ಮೀನ್ದ ಗಾಡಿ ಬತ್ತ 100 ರೂಪಾಯಿ ಮೀನ್ ಎತ್ತು ಮೀನದ ಅತ್ತನ್ನ ನಮ್ಮ ಡೀಲದ ಗಾಡಿ ಡೀಲ್ದ ಗಾಡಿ ಮೀನ್ದ ಗಾಡಿ ಬೇಡ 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 ಸೆಕ್ಸ್ ಬಾಸ್ ಟ್ಯಾಕ್ಸಿ ಬಾಸ ಸೆಕ್ಸ್ ಬಾಸ್ ರಡ್ಡಿ ಟ್ಯಾಕ್ಸಿ ಚತ್ ಬಾಸ್ ನಮ್ಮ ಬೇಲಾಂಡ್ ಓ ನಮ್ಮ ಬೇಲೆ ಅಂడి ಸಕ್ಸಸ್ ಬೇಲೆ ಗುಡ್ ಗುಡ್ ಇದೆಲ್ಲ ಬೇ ಉಂಡನ ಬುದರ್ದಾದಂಬ ಬಾಸ್ ಅವಳು ಮಲ್ಪೇಡಿ ಪಿಕ್ಚರ್ದ ಶೂಟಿಂಗ್ ಅಂತ ಅಂಚ ಮಾತ ಅಲ್ಲೇನು ಸ್ವಲ್ಪ ಕರೀನಾ ಲೆತ್ತೊಂತೀರಿ ಬಾಸ್ ಕರೀನಾ ತುಂಬ ಏನೇನು ಕಿಡ್ನಾಪ್ ಮಾಡ್ತೀನಿ ಏನೇನು ಕರೀನಾ ಕರೀನಾ ಓ ಅಣ್ಣ ಕರಿನ ವಿಷಯ ಬರ್ಚಿ ಕರಿನೇಡು ಬಾರಿ ಪಂಚಿ ಕಮ್ಮಿ ತಿನಿಗೆ ಮಾತೆಲ್ಲ ಬಂಡು ಇರ್ತೀರಿ ಬರ್ಚಿ ನಮ್ಮ ಇನ್ನಿತ್ತ ವಿಷಯ ಬಾತಿರ್ಲಿ ಸರಿ ಸರಿ ಉಣ್ಣೋಲಾಲು ಫುಲ್ ಬಿದಾಯ ಕಟ್ಬಾರ್ದು ಇದೆ ಉಣ್ಣೋಣ ಕಟ್ಟಬಾರ್ದು ಬೈತೀನಿ ഞാൻ നായികകിഞ്ഞ ഓസകെട്ട പബ്ലിക് തൂപ്പുനെ തുമ്പ പോട്ട് പൊണ്ണന പിളത്തമലബ ಹೆಂಗ್ ಕೊರಿಯರ್ ದಾಂದು പോണമ്പ 10 ಜನ ಬಲಬ ಒಂದು 10 ಜನ 10 ಜನ ಜಿತ್ತಿನಕುಲ್ ಬೋಲೆ ಬಲೆ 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 ತುಂಬ ಕತ್ತಿ ಕುಟ್ಟು ಬರ್ಚಿ ಬರ್ಚಿ ಎಂಚಿನ ಮಾರೆ ಇಲ್ಲ ಏ ಕೈ ಬಿಟ್ಲೆ ಮಾರ ಎಂಚಿನ ಎಂದು ಕಂಬಳದ ಎರುನು ಬಾತ ಒಂದಿನ ಕೈ ಬಿಟ್ಲೆ ಅಲ್ಲ ಬಿಟ್ಟಿರ್ಯಾ ಎಂಚಿನ ಕಂಬಳದ ಗೋಣಿ ಲೆಕ್ಕ ಮಾರಲ್ಲ ತುಂಬ ಪಾತೇರಿ ಎಂಕ್ ಬೋಡಿ ಯಾರು ಬರ್ತಾರೆ ಬಣ್ಣ ಬರ್ತೀರಿ. ಯಾರು ಬರ್ತಾರೆ ಇರಿಜೋಲಿ ಪಾತೇರಿ ಅಮ್ಮ ದೇವರೇ ಅಣ್ಣನ ಬೋಡಿಪೋಬಲ್ಲ ಮರ ಏಯ್ ಒಲ್ತು ಬತ್ರ ಓ ಪಿಕ್ಚರ್ ನಿನ್ನ ಪಿಕ್ಚರ್ ಏರ್ಲತ್ತ ಬೇಡ ಬಂಡ ಕಾರ್ ಬತ್ತ ನೆಲಕ್ಕೆ ಹಾಕುವ ಯಾಲಿ ನಮ್ಮನ ಬಗಳೊಂದಿಲ್ಲ ಮನಿ ಪೊಣ್ಣು ಮನಿ ಪೂಜಿಯ ಪಾತೇರಿ ಜಲ ಮಾತಾರ್ಜಿ ನೆಚ್ಚಿನ ಸಾಲೆ ತುಳುಬಾರ್ ಬೂಜಿ ಮೇತ ಭಾಷೆ ಪಾತೇರಿ ಏತ ಭಾಷೆ ಪಾತೇರಿ ಮೇ ಏತ ಭಾಷೆ ಓ ಅಪ್ಪ ಇತಿ ವಾರ್ತಾಂ ಸೂಯಂತಂ ಪ್ರಪಂಚಕ್ಕೋ ಬಲದೇವನಿಂದ ಸಾಗರಂ ಇತಿ ವಾರ್ತಾಂ ಮುಕ್ತಯಂ ಚಯ್ಯ ಬಗಲರ ಸಣ್ಣ ಅಲೆಗೆ ಭಾಷೆಗೆಟ್ನ ಓ ನಿನ್ನೆಂಚಿನ ಸಂಸ್ಕೃತ ವಾತನ ಭಾಷೆ ಅಲ್ಲ ಮೋಣೆ ತುಳಂಬೆ ಮೋಣೆ ತುಣಗಾಲು ನಮ್ಮ ತುಳುತಾಳ ಲೆಕ್ಕ ಅಲ್ಲಲ್ಲ ಅಲ್ಲಿ ಹೆಚ್ಚಿನ ಅಂಶ ತೆಲುಗುದಾಳು ತೆಲುಗ ಆಂಧ್ರದಾಳು ಬೇ ಆಂಧ್ರದಲ್ಲ ಒಕ್ಕಂಜಿ ನಾವು ತೆಲುಗು ತೇರೆ ಬರ್ಪು ಮರ್ರೆ ತೆಲುಗೇರಿ ಬರು ನೂಲು ಕೇರೆ ಬರ್ಪಿಜಿ ಇಕ್ಲೆ ಸಾಲೆ ವಾರ ಸಾಂಡಿ ನಿಕ್ಲೆ ತೆಲುಗು ಏನು ಮಾತಾರಂಬೆ ಮಾತಾರ ಬರ ತೆಲುಗು ದಾನ ಮಾತಾರಂದೆ ಎಂತ ತೆಲುಗು ಸುಲಭ ಬತ್ತಂಬೆ ಲಾಭನ ಒಕ್ಕ ರಡ್ಡು ಕಲ್ಲು ಉಪ್ಪುನು ಬಾಯಿಗೆ ಬಾಂಡ ಗುಳುಗುಳು ಮಾಡ್ತಾರೆ ತೆಲುಗು ಒಕ್ಕಂಜಿ ನಾವು ಮಾತಾರ್ಲಿಗೆ ಇತ್ತ ತುಳ ತೆಲುಗು ಮಾತಾರ ಮಾತಾರ್ಲಿ ఏయ్ రెడ్డి గారులు అప్పుల మారలు రాక్షస మారలు చిత్రపులి మారలు ఒక్కొప్పులు సన్నీలు ఎంచి పొన్నులు ఓ అన్న మీరు బరికోత మని పంద కుల్లులు లూసులు ಅಣ್ಣ ಅಲ್ಲಿಗೆ ಬಾಯಿ ಬರ್ಪುಜ್ ಅಣ್ಣ బాయ్ బర్బు సురుకు పక్కల బాయ్ బర్బు దానికి ಇದು ದಾದ ಅಣ್ಣ ಬಾಯಿ ಬತ್ತಿದ್ರೆ ಓಡಿ ಬಗಲ್ನ ಓಡಿ ಅವತಿ ಆತ್ಯ ಬಾಸ್ ಒಂಜಿ ಐಡಿಯಾ ಉಂಟು ಬಾಸ್ ದಾದ ಅಲ್ಲ ಬಾಯಿಗೆ ಕಡ್ದಿನ ಕುಂಟುನ್ ಕಿತ್ತನ ಪಾತೇರ ಅಲ್ಲ ಗುಡ್ ಐಡಿಯಾ ಎಲ್ಲ ಐಡಿಯಾ ಇಕ್ಕಲು ಖಾಲಿ 15 ನಿಮಿಷ తెలుతుందే ಮುಗಿಪೋರ ಮಾಡ
കുട്ടിക്ക് പോവാ നായിന്റെ മോനെ പന്നിന്റെ മോനെ പന്നിന്റെ മോനെ അതാണ് മെത്തോളൂ ಡಿಸ್ಪ್ಲೇ ತರಿಂಡು ಬಾಸ್ ಅಣ್ಣ ಒಂದು ಆನ ಡಿಸ್ಪ್ಲೇ పొడి మల్తనాల సదరద పన్నత్తు అల్ల పాతల బుడ్రవలే పాతల ఏయ్ నా పుదరించా నిన్న పుదరించా പസിക്കത് നായേ ಎಡ್ಡೆ ಬುದಾರಿಯ ಪಸಕ್ಕಿದ ನಾಯಿ ಬಾಸ್ ಬಡಾಪುಣಿಗೆ ಬಟಾಪುಣಿಗೆ ಓ ಅಲ್ಲೇ ಬಟಾಪುಣಿಗೆ ಬಡಾಪುನ ಗಂಜಿ ಹೊಡತ್ತೆ ಹಾ. ಗಂಜಿ ಕೊಡೋದನ್ನ ಅಲ್ಲೇ ಡ್ಯಾನ್ಸ್ ಮಲ್ಪೌಡು ಅಂದತ್ತ ಎಂತು ಹೀರೋಯಿನ್ ನಮ್ಮ ಕಿಡ್ನಾಪ್ ಮಾಡ್ತಾ ಬೈತ ಮೂಲೆ ಒಂಜಿ ಲೈವ್ ಒಂಜಿ ಡ್ಯಾನ್ಸ್ ದುಂಡು ಎಂಚಾವು ಡ್ಯಾನ್ಸ್ ಮಲ್ಪಕ ಮುಂಚೆ ಬೇಡ ಅನ್ಬೇಕಣ ಎಂಚೆ ನಮ್ಮ ಆಲೇನು ಕುಪ್ಪಿ ಚೂಡು ನಲಿಪಕಣ ಕುಪ್ಪಿ ಚೂರು ನಲ್ಪರ್ದ ನಾವು ಸೋಲೆ ಬಿಚ್ಚಾರ ಆಪುಡು ನಂಡ ಬೊನ್ನೋಡು ನಲ್ಪರ ಅಪ್ಪಗೆ ಇಲ್ಲಿ ಒಣ್ಣೆ ನಲಿಪರಂಜಿನ ಕೋರಿಯೆ ಅಂಚತ್ತು ಅಲ್ಲೇನೋ ಟಾಸಿ ನಲಿಪೋಡು ನಲಿಪಾಡು. ಡ್ಯಾನ್ಸ್ ತೋಡು ಹಾ. ನುಪ್ಪು ಬೋಡಂದಾಂಡ ಒಂಜಿ ಡ್ಯಾನ್ಸ್ ಮಾಡ್ಬೋಡು ಅಣ್ಣೆ ಡ್ಯಾನ್ಸ್ ತೋಡು ನಿಂತು ಸೋರ್ ಕೊಡ್ಕುರೆ ನೀ ಡ್ಯಾನ್ಸ್ ಪಣ್ಣು டான்ஸ் பண்ணிட்டு சோறு கொடுப்பீங்க ಆಮಾ ಆಮಾ ಆಮೆ ಅವಳು ಬಾವಲಿ ತಿಂದು ಸೈಯೊಂದು ಆಮೆ ತಿಂದು ಸೈಪಾರ ನಿಕ್ಕು டான்ஸ் பண்றேன் பாட்டு பாட்டு வைங்க ಪಾಠೆ ಕೊರ್ಲಿ ಏ ಅಂತತ್ತು ಅಪ್ಪನ ಲೋಟ್ಲೆ ಕೊರ್ಲಿ ಪತ್ತೆ ತೀರ ವನ್ಯಾಲು ಪತ್ತೇನ ಪಾಠ ಭೂಮಿ ಅದುರ್ನು ಮಾರ ಭೂಮಿ ಅದುರ್ನಪ್ಪ ಪರ ಬೇಗ ಹಲೋ ಏಪ ಓ ರಾಮ ಅಂದ ಚೆಕ್ ಆನ್ ದಾದ ಸೈಟ್ ಮಾಡ್ಕ ಆನ್ ತೆತ್ತೇರು ಸೈತೇರು ಅದನ್ನ ಅವಳು ಸಾರನೆ ಮಾಡ್ತೀನಿ ಪೂರಾ ದೋರಿ ನಿನಗೆ பசிக்குது நாயே ಬಸ್ಸಿಗೆ ಅವಳು ಬರ ಕುಸ್ಕುದು ಬೂರ್ದುನು ಅತ್ತಿಗೆ ಈ ಪೊಣ್ಣಾನ ಮಸ್ತ್ ಬರ್ತ ಮುಳು ಅಂತ ಅವನ ಲೆಕ್ಕ ಹೆಚ್ಚಿನಾಳ ಮಾಡ್ತದೆ ಅಲ್ಲಿಗೆ ಮದ್ನಾತನಗೇನು ಏ ನಿಂಕ್ ಕಲ್ಯಾಣ ಕೈಞ ಕಲ್ಯಾಣಿ ದಾಯ ಮಾರೆ ಮದ್ನಾತನಗೇನು ಓಸ್ ತಮಿಳ್ ಮದ್ನಾಪಲೆ ಕಂಚನಕ್ಕೆ ನೀ ಕಲ್ಯಾಣ ನಂದು ಅಂತ ಮದ್ನಾಪಲೆಗೆ ಕಲ್ಯಾಣನ ಅಪ್ಪನ ಬಯಕ್ಕೆ ಕೆಂಚೆಗೆ ಯಮುನ ಅಂದು கல்யாணம் ஆயிருக்கு ಕಲ್ಯಾಣ ಆತನಿ ನಾತನಿಗೆ ಅಂಚೆ ಕಂಡಾಣಿನ ನಂಬರ್ ದೆತ್ತೋನು ಕಂಡಾಣಿನ ನಂಬರ್ ದೆತ್ತೋನು ಹಿಂಗ ಪುರುಷ ನಂಬರ್ ನಂಬರ್ ನಿನ್ನ ಸಾವುಗ ಕಂಡಾಣಿನ ನಂಬರ್ ದೆತ್ತೋನು ಮಾರಿ ತಮಿಳ್ ಕಂಡನ ಪುರುಷ ಎಂದು ಅನ್ಪುನಿ ಹೆಚ್ಚಿನ நம்பர் இருக்கு 9845 ನಂಬರ್ 9845 3828 2828 ಸಿಕ್ಕಿದೆ ನಂಬರ್ ಹಂಗ ವಾಟ್ಸಪ್ಗು ಅಲ್ಲ ಕಂಡನಿಗೆ ತುಳುವಾರ ಏನು ಇನ್ನ ಪುರುಷ ತುಳುವರುದಾ ಸಗ ತುಳಿ ಮಾತಿಗೆ ಸೈಯಾಡ ಮಾರ ಕಂಡನಿಗೆ ತುಳುವಾರ ಅವೇ ಪುರುಷ ಬಂದ ಕಂಡನಿಗೆ ತುಳು ಬರ್ಪುಣ ತುಳು ಬರದು ವರುದು ತುಳುವಾರ ಬರ್ಪುಣ್ಗೆ ಬರ್ಬಣ್ಗೆ ಹಲೋ ಪುರುಷೇತ್ತಮ್ಮ ಪುರುಷೇತ್ತ ಕಂಡನೆತ್ತಮ್ಮ ಎಬ್ಬೆ ಕಂಡನೆತ್ತ ಅಲ್ಲ ಮುದರಿಚ பசிக்குது நாயே ಸಿಕ್ಕಿದ ನಾಯಿನ ಕಂಡನೆತ್ತ ನಿನ್ನ ಬೊಡೆದಿ ನಿತ್ಯಾಂಗುಲಿ ಗಿಡ್ಡ ಬಾಳ್ತಾ ಮಗ್ಗ ಬಯ್ಯದೊಲೈ 2 ಲಕ್ಷ ರೂಪಾಯಿಯನ್ನ ಇಲ್ಲಡೆ ಎತ್ತಾಯ ಇಜ್ಜಿನ ನಿನ್ನ ಬೊಡೆದಿನ ಪೀಸ್ ಮಾಡ್ತದೆ ಒಂಜಿ ತೊಟ್ಟೆಡು ಪಾರ್ಸಲ್ ಮಾಡ್ಪುವೆ ತೊಟ್ಟಾವನ್ನ ಮಲ್ಲ ಉಪ್ಪುದ ಗೋಣಿ ಅವಡತಿ ಅಂದ ನಿನ್ನ ಬೊಡೆದಿನ ಮಾಸ ಮಾಡ್ತದೆ ನೀರುಳ್ಳಿದ ಗೋಣಿಡು ಪಾರ್ಸಲ್ ಮಾಡ್ಪುವ 2 ಲಕ್ಷ ಅವರ್ಜಿ ತೈವ ನಾನು ಕಟ್ಟಾಡು ಓ ದೇವಾಲಯ ಬಾಸ್ 2 ಲಕ್ಷ ಕೊರ್ಪೆರ್ಗಿನ 3 ಲಕ್ಷ ರೂಪಾಯಿಗೆ ಮಾತ್ರ ಹಳೆನ್ನ ಮನೆ ದೀವ ನೋಡಿಕೆ ಎಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನ ಅಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ನಮ್ಮ ಮುನೀಶ್ ಸುವರ್ಣ ಕುಡ್ಲ ಕುಸಲ್ ಬಾರಿ ಶೋಕ್ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಸೊ ಕುಡ್ಲ ಕುಸಲ್ ಟೀಮ್ ದಕುಲ್ ದಯಮಲ್ತದ ಚಾವಡಿಗೆ ಬರೋಡು ವಿನಂತಿ ಮಲ್ತೊಂದುಲ್ಲ ಜೋರಾಯ್ನ ತಾಟಿದ ಮಾನಾದಿಗೆ ನಮ್ಮ ಮುನೀಶ್ ಸುವರ್ಣ ಕುಡ್ಲ ಕುಸಲ್ ತಂಡಗ್ ಯಾನಿಯ ಕಡೆ ಬಂಡೆ ರೌಡಿಸಂ ಬಣ್ಣದಾನೆ ಕುಸಾಲ ಏತು ಬಂಗೊಂಡು ಬಂದಾಕಲು ಅನುಭವಿಸದೇ ಗೊತ್ತಾಂಡು ಆತ ಸುಲಭ ಇಜ್ಜಿ ಬಾರಿ ಒಂಜಿ ಭರ್ಜರಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಬಂಜಿ ನಿಲಿಕ್ಕೆ ನಿಕ್ಲೇನ್ ಮಾತ ತೆಲಿಪಾಯರ್ ನಿಕ್ಲೆ ಮಾತೆರೆಲ್ಲ ಖುಷಿ ಆಂಡು ನಿಂಗ್ಲೇ ಗೊತ್ತಾಂಡು ಅಂಡ್ ಅಂಚೆನೆ ಇತ್ತ ನಮ್ಮ ಮಿತ್ತ ಚಾವಡ್ ಜರ್ಜಸ್ ನಕಲು ಕುಲ್ದೇರು ತೀರ್ಪುಗಾರರು ಸೊ ಅಕ್ಲಿಗೆ ಏತು ಖುಷಿ ಆಂಡ್ ಅಕುಲ್ ದಾದ ಬನ್ ಪೇರ್ ತೂಕ ಪರ್ಫಾರ್ಮೆನ್ಸ್ ತೂದು ಸೊ ಸುರು ಕಾದು ನಮ್ಮ ಶಶಿಯ ನಡಕೇನ್ಗ ಶಶಿರಾಜ್ ರಾವ್ ಕಾವೂರ್ ಸರ್ ಬಾರಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಎಂಕಲ್ ಪನ್ನೋಡು ಆಡಿಯನ್ಸ್ ಪಂಡದಾಂಡು ನಿಕ್ಲು ಸ್ಟೇಜಿಗೆ ಬತ್ತಿ ಕೂಡಲೇ
అక్కలు ఆడియన్స్ బొట్టిన తాటి ఉండదు అవే నిక్లే మళ్ళా ಸರ್ಟಿಫಿಕೇಟ್ ಬಾರಿ ಪೊರ್ಲದ ಪರ್ಫಾರ್ಮೆನ್ಸ್ ಬಾರಿ ಮಸ್ತ್ ಸಮಯದ ಬೊಕ್ಕ ನಿಖಲ್ನ ಕಾನ್ಸೆಪ್ಟ್ ಯಾನು ರಡ್ಡು ಮೂಜಿ ಸೀಸನ್ ಅಟ್ಲ ತೊಗೊಂದುಲ್ಲೆ ಮಸ್ತ್ ಸಮಯದ ಬೊಕ್ಕ ಸಿಂಗಲ್ ಲೈನ್ ಪಂಚಿಗೆ ಇಂಪಾರ್ಟೆನ್ಸ್ ಕೊಡ್ತಾರೆ ಅಂಚ ಹೇಳ್ತಾರೆ ಮೂಜಿ ಜನ ಜಡ್ಜಸ್ನ ಕೊಲ್ಲ ಪ್ರತಿ ಒಂಜಿ ಪಂಚಗಳ ಎಂಕ್ಲು ಮಾರ್ಕ್ ಕೊರೊಂದೇ ಇತ್ತ ಬಾರಿ ಎಡ್ಡೆ ಕಾನ್ಸೆಪ್ಟ್ ಬೊಕ್ಕ 4-5 ಜನತಲ ಈಗ ಪರ್ಫಾರ್ಮೆನ್ಸ್ ಸ್ಪೆಷಲಿ ಮ್ಯೂಸಿಕ್ ದಾರ್ಲ ಬಾರಿ ಎಡ್ಡೆ ಟೈಮಿಂಗ್ ಮ್ಯೂಸಿಕ್ ಕೊಡ್ತಾರೆ ಎಡ್ಡೆ ಟೋಟಲ್ ಅದು ಮಸ್ತ್ ಖುಷಿ ಅಂಡ್ ಮಸ್ತ್ ಎಂಜಾಯ್ ಮಲ್ತ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಓಕೆ ಸೊ ಶಶಣ್ಣ ಬಾರಿ ಒಂದು ಎಡ್ಡೆ ಪಾತೆರ ಬಂಡೇರು ದಾದ ಅನ್ಪನಾಗ ಜನಕುಲ್ ದಾದ ಒಂಜಿ ಕ್ಲಾಪ್ ಬೊಕ ವಿಸಿಲ್ ಕೊರ್ಪೇರ ಸೊ ಅವೇ ಮಲ್ಲ ಸರ್ಟಿಫಿಕೇಟ್ ಕಲಾವಿದರೆ ಸೊ ಬಾರಿ ಎಡ್ಡೆ ಪಾತೆರ ಥ್ಯಾಂಕ್ ಯು ಸೋ ಮಚ್ ಶಶಣ್ಣ ಸೊ ವೆಲ್ ಕಮಿಂಗ್ ಬ್ಯಾಕ್ ಟು ವೆರಿ ಬ್ಯೂಟಿಫುಲ್ ದ ಗಾರ್ಜಿಯಸ್ ಚೈತ್ರ ಶೆಟ್ಟಿ ಪಲ್ಲೆ ಎನ್ನ ದೊಂಡ ಕುಲ್ದುಂಡು ತೇಲ್ತಿರ್ತದೆ ಒಂಜಿ 2-3 ಪಾಂತೆಲ್ಲ ಪೋಂಡು ಬಾಯ್ದಲ್ಲ ಓ ದೇವರ ನಾನು ಟ್ರೈ ಮಾಡ್ಕೊಂಡು ಬಾಯಿ ಮುಚ್ಚಿದ ಕುಲ್ಲುಗ ಅಂದ ಮೊಕಲ ಬ್ಯಾಕ್ ಟು ಬ್ಯಾಕ್ ಕಾಮಿಡಿ ಬಾಯಿ ಇದೊಲೆ ಕೆಲವು ಪಾಂತೆ ಪೋಂಡು ನಿಕುಲು ಕೋಟುಡು ಕೇಸು ಮಾತ್ರ ಪಾಡ್ನ ನಿಕುಲು ಜಡಿಯಾರ್ ಮಾತ್ರ ದಯ್ಯ ದೇಪಂಡ ಲಾಯರ್ ಬರಿಟೆ ಉಳ್ಳರ ಪಾಂತೆ ಬೋತುನ ದೂಲೈಡ್ ಆರ್ ನಿಕ್ಲ ಸೈಡ್ ಕೈದು ಕಲಾವಿ ಓಕೆ ಪಾಂತೆಗೆ ದಾಲ ಅನ್ ಬೇರೆ ಲಾಬ್ಜಿ ಪಲ್ಲೆ ಮೇಡಮ್ ಅಲ್ಲೇ ಪಾಂತೆ ಉಪದ್ರ ಕೊರೊಂದು ಜುಡು ಬಾರಿ ಪೊಡ್ಲಿದ ಪರ್ಫಾರ್ಮೆನ್ಸ್ ಎನ್ನ ಫೇವ್ರೆಟ್ ಟೀಮ್ ಆ್ಯಸ್ ಯೂಶುವಲ್ ಇಂಕ್ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ಸ್ ಉಂಡು ನಿಕಲ್ಡ ಸ್ಟಾರ್ಟಿಂಗ್ ಹಿಡ್ದು ಎಂಡ್ ಮುಟ್ಟಲ್ಲ ನಾನ್ ಸ್ಟಾಪ್ ಕಾಮಿಡಿ ಇತ್ತು ನಿಕಲ್ನ ತೆಲುಗು ಆವಡ್ ನಿಕಲ್ನ ಇನ್ನ ಮತ್ತು ಭಾಷೆ ಪಾತಿರ ಇಂಜಿನ ಏರೇ ಗೊತ್ತು ಅಂಡ್ ಬಾರ್ ಲೈಕ್ ಅಂಡ್ ಖುಷಿ ಅಣ್ಕೆಂದು ಅಲ್ಟಿಮೇಟ್ಲಿ ದ ಪಾಯಿಂಟ್ ಇಸ್ ಇಟ್ಸ್ ಅ ಕಾಮಿಡಿ ಶೋ ಕಾಮಿಡಿ ಉಪ್ಪೋಡು ತೆಲ್ಪರ ಬರೋಡು ಆ್ಯಂಡ್ ನಿಕಲ್ನ ಕಾಮಿಡಿ ಇಂಚ ಪ್ರಿಟೆನ್ಷಿಯಸ್ ಆವಡ್ ಫೋರ್ಸ್ಫುಲ್ ಕಾಮಿಡಿ ಆದಿತ್ತುಜಿ ಐಕದಾಲ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಇಜ್ಜಿಡಲ್ಲ ನಂಗೆ ತೆಲ್ಕೆ ಬರ್ಕೊಂಡು ಆ್ಯಂಡ್ ಆಲ್ಸೋ ಐ ಫೆಲ್ಟ್ ಒಂದು ರಿಹರ್ಸ್ ಮಲ್ಪುನಿರ್ದು ಜಾಸ್ತಿ ಐ ಥಿಂಕ್ ಇಟ್ ವಾಸ್ ವೆರಿ ಸ್ಪಾಂಟೇನಿಯಸ್ ಆನ್ ದ ಸ್ಪಾಟ್ ಹಿಂಗೆ ಅಪ್ಪನ ಕೆಲವು ಸ್ಟೇಜ್ ಕ್ರಿಯೇಟ್ ಆದ ನಿಕ್ಕುಲು ಪಂಚಾಕ್ಯಾರ ನಾವು ನಿಂತಾರೆ ಹಿಂಗೆ ಅವ್ರು ರಿಹರ್ಸ್ ಲಕ್ಕ ತೋಜು ನಿಂತಜಿ ಆನ್ ದ ಸ್ಪಾಟ್ ಬರ್ತಿಲಕ್ಕ ಅಂದಿತ್ತಂಡು ದ್ಯಾಟ್ಸ್ ದ ಪವರ್ ಆಫ್ ಅವು ಎಂಚ ಪಂಡ ನಿಕ್ಕಲ್ನ ಕಾಂಬಿನೇಷನ್ ಅಂಚೋಣ ನಿಕ್ಕಲ್ನ ಉಲ್ಲ ಹಿಡ್ದು ಅಂಡರ್ಸ್ಟ್ಯಾಂಡಿಂಗ್ ಆತಿತ್ತಿನೇಟ್ ಹತ್ರ ಅಂಚ ಮಲ್ಪರ ಆಪುನ್ ಸ್ಟೇಜ್ ಆನ್ ದ ಸ್ಪಾಟ್ ಕಾಮಿಡಿ ಕನ್ನಡ ಆಪುನ್ ವೆರಿ ನೈಸ್ ಗೈಸ್ ವಾಟ್ ಅ ಸೂಪರ್ಬ್ ಸ್ಟಾರ್ಟ್ ಫಾರ್ ದ ಶೋ ಕಂಗ್ರ್ಯಾಚುಲೇಷನ್ಸ್ ಥ್ಯಾಂಕ್ ಯು ಸೋ ಮಚ್ ಚೈತ್ರ ಶೆಟ್ಟಿ ಏತು ಶೋಕ್ ಪಾತೇರಿಯರು ಅಂಡ್ ಹಿಂಗೆ ಡೌಟ್ ಉಂಡು ಆರು ಪಾತೇರನ ಪಾಂತೆ ಪಾತೇರ ನಾನು ಓಕೆ ಸೊ ವೆಲ್ ಕಮಿಂಗ್ ಬ್ಯಾಕ್ ಟು ಮೈಮ್ ರಾಮದಾಸ್ ಸರ್ ಪನ್ಲೆ ಎಸ್ ಏಪದಲಕನೆ ಕುಡ್ಲ ಕುಸಾಲ್ ಇನಿ ಅಂತೂ ಒಂದು ಡಿಫ್ರೆಂಟ್ ಆದಿಂಕ್ಲಿನ ತಿಳಿಪಾಯಿರಿ ಒಂಜಿ ಹೊಸ ಕಾನ್ಸೆಪ್ಟ್ ಯಾನ್ ವಿನೀತ್ ಎಕ್ಕಡ ರೌಡಿಸಮ್ದು ಬಿತ್ತು ಪನ್ನಗನೆ ಎಂಕ್ ಒಂಜಿ ಬಾರಿ ಮಸ್ತ್ ಒಂದು ಎಡ್ಡೆನೆಟ್ಟು ಪಂಚಸುಪ್ಪರ ಸಾಧ್ಯತೆ ಉಂಡು ಅಂತ ಪಂದು ಯಾನ್ ಒಂಜಿ ಗೆಸ್ ಮಂತೆ ಯೂನಿಕ್ ಕಾನ್ಸೆಪ್ಟ್ ಒಂಜಿ ಹೊಸ ದೇಕಿದ ಒಂಜಿ ಪರಿಕಲ್ಪನೆ ನಿಕ್ಲು ದೆತ್ತೊಂದರು ಸುರುತ ಒಂಜಿ ಒಂತೆ ಪುರದೊಂತೆ ಬ್ಲ್ಯಾಂಕ್ ಆಂಡ್ ಮಸ್ತ್ ಪಂಚ್ ಇಜ್ಜಾಂಡ್ ಐರ್ದು ಪಕ್ಕ ನಿಕ್ಲು ಪಂಚ್ ಮಸ್ತ್ ಕೊರೊಂದು ಪೋಯರು ಕೆಲವು ಬಾಯಿಗೆ ಕುಂಟು ಕಟ್ಟದ್ದು ಪಾತ್ರ ಆ ಒಂದಿನ ಬಜಿ ಮಾಮೂಲಿ ವಿಷಯ ಬಟ್ ಅವಿನ ನಿಕ್ಲ ಪರ್ಫಾರ್ಮೆನ್ಸ್ ಉಂಡತೆ ನಿಕ್ಲು ಎಂಚ ಅವಿನ ನಿಕ್ಲೆ ಕೊರಿಯರ್ ಐಟ್ ಮಸ್ತ್ ಪಂಚ ನಿಕ್ಲೆ ತಿಕ್ಕೊಂಡು ಪೋಡು ಸೊ ಅಂಚಿನ ಪಂಚಸ್ ಮಸ್ತ್ ದೇತೊಂದಾರು ಶಶಿ ಪಂಡ್ಲೆಕನೆ ಇಡೀ ಸ್ಟೋರಿಡ್ ನಿಕ್ಕಲು ಕಾಮಿಡಿ ಕ್ರಿಯೇಟ್ ಮಾಡ್ತೊಂತೀನಿ ಇನಿ ಮುಕ್ಕಲು ನಿಕ್ಕಲು ನಡು ಅವಲೌಲು ಪಂಚಸ್ನ ಕೊರೊಂದು ಪೋತಾರೆ ಸೊ ಅಂಚಿನ ಕಾನ್ಸೆಪ್ಟ್ ಅಂಚಿನ ಸ್ಕ್ರಿಪ್ಟ್ ಆಲ್ ದ ಬೆಸ್ಟ್ ಬಾರಿ ಖುಷಿ ಆಗಿ ಓಕೆ ಸೊ ತೀರ್ಪುಗಾರರು ಬರ ತಥಾಸ್ತು ಬಂದಾಂಡ್ ಜನಕುಲ್ಲ ಬಾರಿ ಖುಷಿ ಆತನು ಸಂಚಾದ ಇತ್ತೆ ನಮ್ಮ ಗ್ರೇಸ್ ಮಾರ್ಕ್ ಕೇನ್ ನಂಚಿನ ಪೊರ್ತು ಸೊ ಆಲ್ರೆಡಿ ಇತ್ತೆ ಮಾರ್ಕ್ ಬಾರ್ದೇರು ಪಿರಲ ಒಂಜಿ ಅಕ್ಲ ಲೆಕ್ಕಡು ಮಾತಾರಲ್ಲ ಗೊತ್ತಾಪಿನ ಅಂಚಿನ ಒಂಜಿ ಮಾರ್ಕ್ ದಾದ ಅನ್ ಬಂದು ಕೇನ್ಗ ಸೊ ಸುರು ಕಾದು ಶಶಿರಾಜ್ ರಾವ್ ಕಾವೂರ್ ಸರ್ ಗ್ರೇಸ್ ಮಾರ್ಕ್ 9 marks ಫ್ಯಾಂಟಾಸ್ಟಿಕ್ ಥ್ಯಾಂಕ್ ಯು ಸೋ ಮಚ್ ಸಂಚಿನ ಚೈತ್ರ ಶೆಟ್ಟಿ 10 marks ಫ್ಯಾಂಟಾಸ್ಟಿಕ್ ನೂಲ ಡೌಟ್ ಉಂಡು ಇಂಕ ಪಾಂತೆ ಕೊಡ್ತೀನ ಮೇರ್ ಕೊಡ್ತೀನ ಅಂದು ಓಕೆ ಓಕೆ ಆ್ಯಂಡ್ ಮೈ ರಾಮದಾಸ್ ಸರ್ 9 points ಥ್ಯಾಂಕ್ ಯು ಸೋ ಮಚ್ ಸರ್ ಸೊ ಎಡ್ಡೆ ಮಾರ್ಕ್ಸೇ ತಿಕ್ಕದಿಂಡು ಒಂಜಿ 2 mark ಶಾರ್ಟ್ ಜಾಂಡ್ ಮುಪ್ಪಾಗ ಮರಲೆ ಹೆಚ್ಚು ತೊಂದರೆಜಿ ಸೊ ಏಪಲೆ ಇತ್ತಿಲಕ ನಮಕ್ ಒಂಜಿ ಸೀಸನ್ ಅವಾರ್ಡ್ ಕೊರ್ಪು ನಂಚಿನ ಪೊರ್ತುಂಡು ಸೊ ಐಕೋಸ್ಕರ ಯಾನ್ ಗುರ್ಕಾರ್ನಕ್ಲೇನ್ ಯಾನ್ ವೇದಿಕೆದ ಮಿತ್ ಲೆತ್ತೊಂದುಲ್ಲ ಸುರುಕಾದ್ ನಮ್ಮೊಟ್ಟಿಗೆ ಇನಿ ನವೋದಯ ಯುವಕ ವೃಂದ ನೆತ್ತ ಗುರ್ಕಾರ್ಲು ಧರ್ಮೇಂದ್ರ ಗಣೇಶ್ಪುರ ಮೇರ್ ದಯಮಲ್ತದ ಮಿತ್ತ ಚಾವಡಿ ಬರೋಡು ಒಂದು ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ರಘುರಾಮ ತಂತ್ರಿ ಗೌರವ ಅಧ್ಯಕ್ಷರು ನವೋದಯ ಯುವಕ ವೃಂದ ಮೇರ್ಲ ದಯಮಲ್ತ ಮಿತ್ತ ಚಾವಡಿಗೆ ಬರೋಡು ಬಂದು ವಿನಂತಿ ಮಾಡ್ತಿಲ್ಲ ಜೋರಾನ ಮಾನಾಲಿಗೆ ಅಂಚನೆ ಯೋಗೀಶ್ ಸಾಲಿಯಾನ್ ಪ್ರಧಾನ ಕಾರ್ಯದರ್ಶಿ ನವೋದಯ ಯುವಕ ವೃಂದ ಮೇರ್ಲ ದಯಮಲ್ತ ಮಿತ್ತ ಚಾವಡಿಗೆ ಬರೋಡು ಬಂದು ವಿನಂತಿ ಮಾಡ್ತೊಂದು ಅಂಚನೆ
ಮುನೀಶ್ ಸುವರ್ಣ ಕುಡ್ಲ ಕುಸಲ್ ಈ ತಂಡದ ಗುರ್ಕಾರೆ ಮುನೀಶ್ ಸುವರ್ಣ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರೋಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ನಮ್ಮ ಕುಡ್ಲ ಕುಸಲ್ ತಂಡದ ಮಾಲೀಕರು ಮುನೀಶ್ ಸುವರ್ಣ ಕುಡ್ಲ ಕುಸಲ್ ದಯಮಲ್ತ ಮಿತ್ತ ಚಾವಡಿಗೆ ಬರೋಡು ಅಂಚನೆ ನಮ್ಮ V4 ನ್ಯೂಸ್ ಗುರ್ಕಾರೆ ಲಕ್ಷ್ಮಣ್ ಕುಂದರ್ ದಯಮಲ್ತ ಮಿತ್ತ ಚಾವಡಿಗೆ ಬರೋಡು ಅಂಚ ಇನೀತ ನಮ್ಮ ಸೀಸನ್ ಅವಾರ್ಡ್ 7,000 rupees ಕ್ಯಾಶ್ ಒಂಜೊಂಜಿ ಟೀಮ್ಗೆ ಪರ್ಫಾರ್ಮೆನ್ಸ್ ಮಲ್ತಿನಂಚಿನ ಸೊ ಒಂದೇನು ನವೋದಯ ಯುವಕ ವೃಂದ ಸೀಸನ್ ಅವಾರ್ಡ್ ದೇನು ಆಯ್ತಾ ಗುರ್ಕಾರ್ ಲೈನ್ ಅಂಚಿನ ಧರ್ಮೇಂದ್ರ ಗಣೇಶ್ಪುರ ಮೇರ್ ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ರಘುರಾಮ ತಂತ್ರಿಲು ಅಂಚನೆ ಯೋಗೇಶ್ ಸಾಲಿಯಾನ್ ಒಟ್ಟಿಗೆ ಸೇರಿದು ಈ ನಂದಿನಿದ ಗಿಫ್ಟ್ ಹ್ಯಾಂಪರ್ ದಕ್ಷಿಣ ಕನ್ನಡ ಮಿಲ್ಕ್ ಯೂನಿಯನ್ ವತಿ ಹಿಡಿದು ದಯಮಲ್ದು ಕೊರಡು ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ನನೊಂಜಿ ಗಿಫ್ಟ್ ಹ್ಯಾಂಪರ್ ಕಾಸ್ಮೆಟಿಕ್ಸ್ ಎಸ್ಥೆಟಿಕ್ ಕ್ಲಿನಿಕ್ ಆ್ಯಂಡ್ ಮೆಡಿಸ್ಪಾ ಸೊ ಒಂದೇನು ನಮ್ಮ ಮುನೀಶ್ ಸುವರ್ಣ ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ತಂಡದ ಕ್ಲೆಗೆ ಗಿಫ್ಟ್ ವೋಚರ್ ನಮ್ಮ ಕಾಸ್ಮೆಟಿಕ್ಸ್ ಮುಕ್ಲೆ ಹಿಡಿದು ಎಸ್ ಮುನೀಶ್ ಸುವರ್ಣ ಕುಡ್ಲ ಕುಸಲ್ ಈ ತಂಡದ ಕ್ಲೆಗೆ ಧನ್ಯವಾದ ಕೋರೋದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ್ ಅಗಪೋಲಿ Sun Premium Refined Sunflower Oil presents Rohan Corporation Comedy Premier League Season 3, powered by Aruna Masala and Land Trades Builders and Developers. Automobile partner Renault, beverage partner Nandini, hospitality partner Hotel Ocean Pearl, healthcare partner KMC, technology partner Digital Planet, green energy partner Kumble Solar, radio partner Red FM, fashion partner Black and Black Fashion Analyst. Co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kits and Men's Apparels, Kushals Fashion Jewelry, Modern Kitchens, Hotel Crystal Park in Mysore, Cosmetics, Aesthetic Care and Unisex Saloon, Car Decor, Evergreen Garments and Exports, Beaumont's Hair Replacement, Cochin Bakery, Day to Day Digital, B. Devdas Ganapati Pai Enterprises, SL Shade Diamond House, Lady Hill, SDM College Ujre, Tribhuvan Hero, Sri Veda Mayu Ayurveda Multi-Speciality Hospital, Deccan Carpets, Olympic Sports, Maya Happinessy Chocolatey Bar, Costume Cottage, SP Cinemas and Vedamarogya Ayurveda Aspatri.